Hi friends, good morning. ಒಂದೊಂಜಿ ಪಕ್ಕಿ ತುಲೆ ಕಾಡಕೋರಿ ಪನ್ಪನಮ್ಮ ಅಂಡ ಯಾನ್ ಫಸ್ಟ್ ಒಂದು ಕಾಡಕೋರಿ ಅತ್ತಂದಿನಿ ಒಂತೆ ಸೈಜ್ ಇಡ್ಲ ಮಲ್ಲ ಉಂಡು ಅಂಚನೆ ಗರಿ ತುಲೆಗೆ ನವಿಲ್ದ ಗರಿ ಉಂಡತೆ ಅಂಚನೆ ಗರಿ ಉಂಡು ಯಾನೆನ್ನೆ ಒಂದು ನವಿಲ್ದ ಕಿನ್ನಿ ಆದಿಪ್ಪುಂದು ತುಲೆಗೆ ಬ್ಯಾಕ್ ಸೈಡ್ ಗರಿ ಗರಿ ಇತ್ತಲಕ್ಕ ನವಿಲ್ದ ಕಿನ್ನಿ ಆದಿಪ್ಪುಂದು ತೂವೊಂದಿತ್ತೆ ಅಂಡ ಬೊಕ್ಕ ಗೊತ್ತಾಂಡ್ ಎಂಕ್ ಮಾಮಿ ಪಂಡೇರು ಅತ್ತವು ಕಾಡಕೋರಿ ಪಂಡೇರು ಮಲ್ಲ ಉಂಡು ಅಂತ ಇತ್ತಿನ ಕಾಡಕೋರಿ ಎಲ್ಲಿ ಎಪ್ಪುಂಡು ಒಂದೊಂಚೂರು ಮಲ್ಲ ಉಂಡು ಕಾಂಡೆದ ಟಿಫಿನ್ಗೆ ಅಡಿಗೆ ಒಂದುಂಡು ಮುರನ್ನೊಂತೆ ಚಿಕನ್ ಇತ್ತುಂಡು ಸಾಂಬಾರ್ ಮಂತ್ನಾಗ ಒಂತೆ ಚಿಕನ್ ದೀದಿತ್ತೆ ಅಂಚ ಆ ಚಿಕನ್ಗೆ ಬಟೋಟೆ ಪಾಡ್ದು ಬಫತ್ ಮಸಾಲ ಮಂತೆ ಸೂಪರ್ ಆಪುಂಡು ಬಟೋಟೆ ಎಲ್ಲ ಚಿಕನ್ಲ ಬಫತ್ ಮಸಾಲ ಮಂತುಂಡ ಅಂಚನೆ ಉರ್ದುದ ದೋಸೆ ಮನ್ಪುಗ ಪಂದ್ ಬಂದ ಕಡೆ ದಿಯೆ ಉಂದು ಲತ್ತಂಬಿತ್ತು ಬಸಳೆಗ್ ಮಿನ್ನ ಪಾಡ್ಗ ಪಂದ್ ಲತ್ತಂಬಿತ್ತು ಬೊದಲಾರೆ ಪಾಡ್ದೆ ಎನ್ನ ಹಸ್ಬೆಂಡ್ ಚಿಕನ್ ತಿನ್ಪುಜೆರ್ ಇತ್ತೆ ಸದ್ಯಗ್ ವೆಲಂಜಿ ಮಕರ ಮುಟ್ಟ ಅರೆಗ್ ವೆಜ್ ವಶುನ tiffin box ready and Bafat masala ಬಾರಿ ಲಾಯ್ಕ್ ಆಪುಂಡು ಕಜಿಪು ಅಂಚನೆ ಆಪಲ್ ಒಂಜಿ ಕೊರಿಯೆ ಅವು ಪ್ಲಾಸ್ಟಿಕ್ ಪಾಡ್ದು ಕೊರ್ತೆ tiffin tiffin box ಉಂತುಜವು. Hi friends, welcome back to my channel. ಮಲ್ಲಿಗೆ ಕೊಯ್ಯರಂದು ಮಿತ್ತು ಬತ್ತೆ ಪ್ಯಾಲೇಸ್ಗೆ 10 ಗಂಟೆ ಆಂಡ್ ದೊಂಬು ಬತ್ತೆ ಅಕ್ಕ ಬತ್ತೀನಿ ಅಂಡ್ ಇನ್ನು ಚಳಿ ಮಾತ ಕಮ್ಮಿ ಮುರಣಿ ಪೂರ ಬಾರಿ ಚಳಿ ಇತ್ತುಂಡು ಕೋಡೆ ಮಧ್ಯಾಹ್ನ ಬೊಕ್ಕ ಒಂಥರ ಬರ್ಸದ ಮುಗಲ್ ಅಂಚ ಚಳಿ ಕಮ್ಮಿ ರಾಜನ ಶುರುವಾಣ್ತಿರ್ತದ್ದು ಅಂಚ ಇನ್ನು ಚಳಿ ಕಮ್ಮಿ ಇಂಥ ವೆದರ್ ಬಾರಿ ಶೋಕು ಒಂಥರ ದೊಂಬುಲತ್ತು ಚಳಿಲತ್ತು ಒಂಥರ ಈ ವೆದರ್ ಶೋಕು ಜಾಸ್ತಿ ಚಳಿ ಆಂಡಲ ತಡೆಯರೆ ಆಪುಜಿ ದಾದಮೆ ರಾಜಾ ಯಾನ್ ಬಸಳೆ ಕೊಯ್ಕ ಪಂದ್ ಲತ್ತಂಬಿತ್ತಲ ಬಸಳೆಲ್ಲ ಮನ್ಪುಗ ಅಂದ್ ಎಂಕ್ಲೆಗ್ ಬಟೋಟೆ ಎಲ್ಲ ಚೂರು ಚಿಕನ್ ಎತ್ತಿನ ಮಂತೆ ಇತ್ತೆ ಹಸ್ಬೆಂಡ್ ವೆಜ್ ಅತೆ ಅರೆಗ್ ಲತ್ತಂಬಿತ್ತು ಪಾಡ್ದಿತ್ತೆ ಲತ್ತಂಬಿತ್ತಗ್ ಬಸಳೆ ಪಾಡ್ಗ ಪಂದ್ ಕೊಯ್ಕ ಅಂದ್ ಬತ್ತೀನಿ ಇತ್ತ ಮಲ್ಲಿಗೆ ಇತ್ತೆ ಒಂಜಿ 10 ಮಲ್ಲಿಗೆ ಉಂಡು ಒಂದೊಂಜಿ ಮರ ತುಲೆ ಲೀಚಿದ road side lychee ತಿಕ್ಕೊಂಡದೆ round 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 ಇಪ್ಪುಂಡು ಐತ ಬೀಜ ಪಾಡ್ದಿನಿ ಅಂತ ತಿಂದು ಗೋನಿಡ್ ಪಾಡ್ದಿತ್ತೆ ಐತಕ ದೈ ಆಂಡ್ ಪಂದ್ ನಡ್ತೆ ದೈ ಶೋಕ ಆತುಂಡು ಮರ ಆಂಡ ಇತ್ನೆಟಲ ಒಂಜಿ ಕಾಯಿಲ ಆತುಜಿ ತೂವೊಡು ಏಪ ಕಾಯಿ ಆಪುಂಡು ಪಂದ್ ದೈ ಮಾತ್ರ ಬಾರಿ ಪೊರ್ಲು ರಡ್ಡ್ ಉಂಡು ಈ ಸೈಡ್ ಒಂಜಿ ಆ ಸೈಡ್ ಒಂಜಿ ಬಸಳೆ ಒಂದು ಸೆಕೆಂಡ್ ಟೈಮ್ ಕೊಯ್ಪುನು ಮುರಣಿ ಎಂಕಲ್ ಯಕ್ಷಿತಗ್ಲ ಕೊಯ್ದಿತ್ತೆ ಆನೆ ತೋರ ತೋರಾದ ಲಾಯ್ಕಿತ್ತನ್ ಬಸಳೆ ಇತ್ತೆ ಚಳಿಕ್ ಸಪುರ ಆತನು ಚಳಿಕ್ ಒಂತೆ ಬಸಳೆ ಸಪುರನೆಗೆ ಮಾತೆರ್ಲ ಪನ್ಪೆರ್ ನೆಟೆ ಚಳಿತ ಟೈಮ್ ಬಸಳೆ ಎಡ್ಡೆ ಆಪುಜಿ ಬಸಳೆಗ್ ದೊಂಬು ಬೂರೊಡು ಶೆಕೆ ಇಪ್ಪೊಡು ಅಪಗ ಒಂಚೂರು ಬಸಳೆ ಎಡ್ಡೆ ಆಪುಂಡು ಪಂದ್ ಅಂಚ ಇನಿ 4 ಕೋಟಿ ಮಾತ್ರ ಯಾವು ಜಾಸ್ತಿ ಬೊರ್ಚಿ ಲತ್ತಂಬಿತ್ತುಗ್ ಬಸಳೆ ಪಾಡ್ನ ಕಜಿಪು ಲಾಯ್ಕ್ ಆಪುಂಡು ಪಂದ್ ಇಜ್ಜಿಂಡ ಬಟಾಟೆ ಪಾಡ್ನೆಡ್ ಇತ್ತೆ ಬೊಕ ಮಾಮಿ ಪಂಡೆರ್ ಬಸಳೆ ಪಾಡಂದ್ ಐಕೋಸ್ಕರ ಬಸಳೆ ಇಜ್ಜಿಂಡ ಬಟಾಟೆ ಮನ್ಪುನೆಟ್ ಇತ್ತೆ ಬಟೋಟೆಲ ಲತ್ತಂಬಿತ್ತುಲ ಗಸಿ ಇನಿ ಈತೆ 4 ಕೊಡಿ ಯಾವು ಲತ್ತಂಬಿತ್ತಲ ಬಸಳೆಲ ಬಾರಿ ಲಾಯ್ಕ್ ಆಪುಂಡು ಕಜಿಪು ಅವು ಕಜಿಪು ಇನಿ ಇರ್ತಲ್ಲ ಎಲ್ಲೆಗ್ ಲಾಯ್ಕ್ ಆಪಿನಿ ಟೇಸ್ಟ್ ಆಪುಂಡು ಎಲ್ಲೆಗ್ ಪನ್ನೀರ್ ಗುಲಾಬಿ ನೆತ್ತ ಗುಲಾಬಿದ ಪರಿಮಳನೆ ಬಾರಿ ಶೋಕು ಪನ್ನೀರೆ ಸೇಮ್ ಪನ್ನೀರ್ದ ಸ್ಮೆಲ್ಲೆ ದೊಡ್ಡ ಪುರಲ್ ಬಂದು ಪಪ್ಸ್ ಗಂದಿ ಪುಲ್ಲಿನಕ್ಲಿ ಎಗ್ ಪಪ್ಸ್ ಇತ್ತ ಚಾಕು ಬೆಚ್ಚ ಬೆಚ್ಚ ಚಾತೊಟ್ಟಿಗೆ ಎಗ್ ಪಪ್ಸ್ ಬಸಳೆ ಮಸಾಲ ಮನ್ಪುನು ಚಾತ ಕಾಣದ ಕಜಿಪುಂಡು ಚೂರು ಬಫತ್ ಮಸಾಲ ಇದು ಪಪ್ಪಾಗ ವೆಜ್ ಅತ ಅಂತ ಚಿಗುರು ಚಿಗುರು ಬಸಳೆ ತುಲೆ ಇಂಚ ಮನ್ಪುನು ಪಕ್ಕ ಪಕ್ಕ ಮೇಲೆ ದಿನ ಇದೆಂದ ಕೊಡು ಚೆಪ್ಪುನತ ರಡ್ಡ್ ಪೀಸ್ ಕತ್ತಿ ಬೋಡುಂದಿ ಅಮ್ಮ ಎಕ್ಸ್ಪೀರಿಯನ್ಸ್ ಅತೆ ಪಕ್ಕ ಇತ್ತಿನ ಇತ್ತ ಉದ್ದು ಉಪ್ಪು ಬೇರೆ ಕಜಿಪು ಪೂರ ರೆಡಿ ಮಂತೆ ಲತ್ತಂಬಿತ್ತು ಬಸಳೆ ಮಾತ ಕಟ್ ಮಂತದಿಯೆ ಅಂಚನೆ ಮಸಾಲ ಫ್ರೈ ಮಂತದೀತೆ ಐಕ್ ತಾರೆ ಮಾಮಿ ಪೆರೆದು ಕೊರಿಯೆರ್ ಒಂಜಿ ಮುಕ್ಕಾಲ್ ಗಡಿತದ ತಾರೆ ಪಾಡ್ದೆ ಬಸಳೆಗ್ ಅರೆಪು ಜಾಸ್ತಿ ಅತೆ ಅಂಚ ಮುಕ್ಕಾಲ್ ಗಡಿ ತಾರೆ ಪಾಡೊಂದುಲ್ಲೆ. ಮಾಮಿ ಪಂಡೆರ್ ಯಾನ್ ದಿಕ್ಕೆಲ್ ಬೇಯ್ಪದ್ ಕೊರ್ಪೆ ಪಂದ್. ಯಾನ್ ಉರ್ದುದ ದೋಸೆ ಮನ್ಪುನಗ ಒಂಜಿ ಸ್ಪೂನ್ ಮೆಂತೆಲ ಪಾಡುವೆ ಅಂಚನೆ ಒಂಜಿ ಪುಂಡಿ ದಾತ್ ಬಜಿರ್ಲ ಪಾಡುವೆ. ಅವು ಮಸ್ತ್ ಸಾಫ್ಟ್ ಆದ್ ಸ್ಪಾಂಜಿ ಆದ್ ಬರ್ಪುಂಡು ದೋಸೆ. ಇಂಚ ಮಂತುಂಡ ಎನ್ನ ಜೋಕ್ಲೆಗ್ ಇಷ್ಟ ಆಪುಂಡು. ವರ್ಷಗು ತೆಲ್ಪು ಮೈತ್ ಕೊರ್ನಲ ಇಷ್ಟ ಮಸಾಲೆ ದೋಸೆದ ಲೆಕ. ಇತ್ತೆ ಅಲ್ತುರ್ದೆ ಪನೊಂದುಲ್ಲೆ ಎಂಕ್ ತೆಲ್ಪು ಮೈತ್ ಕೊರ್ಲೆ ಪಂದ್. ದೋಸೆಗ್ ಕೋಡೆದ ಬಸಳೆಲ ಲತ್ತಂಬಿತ್ತಲ ಸಾಂಬಾರ್ ಮಂತಿತ್ತೆ ಅವು ಕೋಡೆ ವ್ಲಾಗ್ ಕಂಟಿನ್ಯೂ ಮನ್ಪರೆ ಆಯಿಜಿ ಎಂಕ್. ಜೋರು ಶೀತ ಆದಿತ್ತುಂಡು ಅಂಚ ತರೆ ಬೇನೆಡ್ ಬೊಕ ದಾಲ ಬೊಡ್ಚಿಂದಾಂಡ ಅಂಚ ವ್ಲಾಗ್ ಕಂಟಿನ್ಯೂ ಮನ್ಪುನ ನೆನಪೇ ಇಜ್ಜಿ ಎಂಕ್. ಅಂಚ ಇನಿ ಕಾಂಡೆ ವ್ಲಾಗ್ ಕಂಟಿನ್ಯೂ ಮಂತೊಂದುಲ್ಲೆ. ಚಳಿ ಆಪುನ ವರ್ಷ ಇನಿ ಚಳಿ ಕಮ್ಮಿ ಉಂಡು ಮುರಂದಲಕ ಚಳಿ ಇಜ್ಜಿ ಮುರಂದಲಕ ಚಳಿ ಪುನ ಅಕ್ಕ ಪಿದಾಯಿ ಪೋವೊಂದಿತ್ತಲ್ಲ ಇನಿ ಚಳಿ ಕಮ್ಮಿ ಉಂಡು ಅಕ್ಕ ಜೋರು ಚಳಿಗೆ ಅಂಕ ಚಳಿ ಕಮ್ಮಿ ಉಂಡು ಇನಿ. My masala dosa, my masala dosa. ಬಾಜಿ ಮಂತದನ್ನ ಮಿಡ್ಲ್ ಪಾಡ್ದಿಂದ ಮಸಾಲೆ ದೋಸೆ ಅಂತ ಯಾವತ್ತ ಚೂರು ಕಾಯಾಡ ಕ್ರಿಸ್ಪಿ ಆವಡ. ಬೊರ್ಚಿ. ಸಾಫ್ಟ್ ಇಪ್ಪಡ. ಚೂರು ಕ್ರಿಸ್ಪಿ ಆವಡ್, ಕ್ರಿಸ್ಪಿ ಆವಡ್. ಕ್ರಿಸ್ಪಿ ಆವಡ. ಹ್ಞೂ, ಪ್ಲೇಟ್ ಬತ್ತು. ಬೆಚ್ಚ ಬೆಚ್ಚ ಮಸಾಲ ದೋಸೆ. ಬಾಜಿ ಐಕ್ ಸಾಂಬಾರ್. ಸಾಂಬಾರ್ ಬೊರ್ಚಿ, ಗೀ ಪಾಡ್ದು. ಒಂಚನೆ ತಿನ್ಪನ, ಬೇಗ ತಿನ್, ಲೇಟ್ ಆಂಡ್ ವರ್ಷು ಕೇಂಡ. ಹಾಯ್ ಫ್ರೆಂಡ್ಸ್, ಕೋಡೆದಿಂಚ ವ್ಲಾಗೆ ಕಂಟಿನ್ಯೂ ಮನ್ಪರೆ ಒಂದಿಜ್ಜಿ. ಇನ್ನಿಲ್ಲ ಕಾಂಡೆ ಚೂರು ವ್ಲಾಗ್ ಮಂತೆ. ಈ ವೆದರ್ಗ್ ಶೀತ ಒಂಜಿ ಸೈಡ್, ಕಣ್ಣು ಬೇನೆ, ಕಣ್ಣು ಪಂಡಿಂಚ ತರೆ ಬೇನೆ, ಅವು ನಟೆ ಪೂರ ಬೇನೆ. ಅಂಚ ವಿಕ್ಸ್ ಮಾತ ತೊಡೆತದ ಮಾತ್ರೆ ಪತ್ತ ಒಂಚೂರು ಜೆತ್ತು ಲಕ್ಕಿನಿ. ನಿದ್ರೆ ಅರ್ಪುಜಿ ತರೆ ಬೇನೆ ಅಂಡ. ಈ ಕೋರಿದೊಂಜಿ ಅರಬಾಯಿ ಪಂಡ ಯಪ್ಪಾ, ತರೆ ಚೂರು ಬೇನೆ ತಿನೇನು ಜೋರು ಮಂತ್ ಪಾಂಡು. ಆ ಪೂಂಜನಿತೆ ಕಟ್ಟುದ್ಲ ಪಾಡ್ನತೆ ದುಮ್ಮಣ ಅಂಚಿನ ತಿರ್ಗರೆ ಪೋನಗ ಆತ್ ಮುಲ್ಪ ಕಿರಿಕಿರಿ ಇಜ್ಜಂಡ್ ಇತ್ತವು. ಅವು ಕ ಅರಬಾಯಿ ದೀವೊಂದಿಪ್ಪುನು ಕಟ್ಟು ಪಾಡ್ದಿನ ಅಲ್ಪ. ದಾಯೆ ಪಂಡ ರಾಣಿನ್ ಬುಡ್ತುನತೆ, ರಾಣಿ ತೋಚೊಂದಿಪ್ಪೊಡು ಆಯಗ್. ರಾಣಿ ಕೈತಲ್ ಅಲ್ಪ ಇತ್ತಾಳ್ಡ ಮನೀ ಪೂಜೆ. ರಾಣಿ ಅಂಚಿಂಚಿ ಪೋಪಲ್ ತಿರ್ಗೊಂದು ಪಜಿರ್ ತಿನ್ನೋದು. ಅಲೆಗ್ ಪಜಿರ್ ತಿನ್ನೊಂದಿಪ್ಪೊಡು 24 ಗಂಟೆ. ಅಲ್ ಅಲ್ಪ ಉಂತಿನ ಅಲ್ಪ ಉಂತುಜಲ್. ಅಂಚ ರಾಣಿ ತೋಜಿಜಿಂಡ ಮೆಸುರು ಬತ್ತುವೆ ಅರಬಾಯಿ ದಿಯರೆ. ಅಪ್ಪ, ಅವಲೊಂಜಿ ಮಧ್ಯಾಹ್ನದ ಪೊರ್ತು ಒಂಜಿ 2 ಗಂಟೆ ಪೂರ ಅರಬಾಯಿ ದೀಪೆ. ಒಂಜಿ 2 ಗಂಟೆ ಸ್ಟಾರ್ಟ್ ಮಂತೆಡ ಮೂಜರೆ ಮುಟ್ಟೆ ಇಪ್ಪುಂಡು. 3 ಗಂಟೆ ಸ್ಟಾರ್ಟ್ ಮಂತೆಡ ನಾಲರೆ, ಒಂಜಿ ಒಂಜರೆ ಗಂಟೆ ಸ್ಟಾರ್ಟ್ ಮನ್ಪೆ. ಇತ್ತೆಲ ಎತ್ತುಂಡು ಅರಬಾಯಿ, ಇತ್ತೆ ಕಮ್ಮಿ ಆಂಡ್. ಅಂಚ ಅದು ತರೆ ಯಾನ್ ಪನ್ಪಿನೈಕ್ ತರೆ ಚೂರು ಕುತ್ತೊಂದಿತ್ತಿನ ಡಬ್ಬಲ್ ಮಂತ್ ಪಾಡುವೆ ಇಂಬೆಂದ್ ಅರಬಾಯಿ ದೀದ್ ದೀದ್ ದೀದ್. ಅಂಚ ಅಂಚ ಇನಿಲ ಇತ್ತೆ ಬಯ್ಯಾಣ್, ಜೋಕುಲು ಸ್ಕೂಲ್ ಪೋತೆರ್, ಇತ್ತೆ ಬರ್ಪಿನ ಟೈಮ್ ಲಾಂಡ್. ಮಾಮಿಲ ಇಜ್ಜೆರ್ ಇನಿ. ಮಾಮಿಲ ಆರ್ನ ಒಂಜಿ ಫ್ಯಾಮಿಲಿ ಹುಷಾರಿಜ್ಜಿ, ಅಂಚ ತೂಯೆರಂದ್ ಪೋಯೆರ್ ಆರ್ಲ. ಅಂಚ ಇನಿ ಯಾನೆ ಇಲ್ಲಡ್. ಅಂಚ ಇನಿ ಅರಬಾಯಿ ರಾಜನ ಅರಬಾಯಿಲ ಜೋರು ಇತ್ತುಂಡು. ಇಜ್ಜಿಂಡ ಮಾಮಿ ಆಮೆ ಕಿಮೆಕ್ ಐನ್ ಕಟ್ಟುವೆರ್ ಒರ ಒರ. ಇನಿ ಇತ್ತಿನವುಲು ಇಲ್ಲದ, ಅಂಚಾದ ಜೋರು ಅರಬಾಯಿ. ವರ್ಷ ಪಂದ್ ಪೋತೆ ಅಮ್ಮ ಬಯ್ಯಡ್ ಮಸಾಲೆ ದೋಸೆ ಮನ್ಪ್ಲೆಂದ್. ಒಂತೆ ಬಂದ ದೀತೆ ಬಯ್ಯಗಂದ್. ಐಕ್ ಮಸಾಲೆ ದೋಸೆಗೆ ಆಯ್ತ ಪಂಡ ಬಾಜಿ ಮನ್ಪ್ಲೆಂದ್. ಇಂಚ ರಡ್ಡ್ ಬಟೋಟೆ ಬಯ್ಯರ ದೀತೆ. ಇತ್ತೆ ನನ ಒಂಜಿ ಬಾಜಿ ಮನ್ಪೊಡು, ಬೊಕ ಒಂತೆ ಬಂದುಂಡು, ಐತೆ ದೋಸೆ ಮಂತ್ ದೀಯೋಡು. ಓ ಅಲ್ಪ ಉಲ್ಲೆ ರಾಕಿನ ಅಲ್ಪ ಉಲ್ಲೆ ರಾಜೆ. ರಾಜಾ, ದಾಯ ಕಲ್ಕುನಿ, ದಾಯ ಕಲ್ಕುನು ರಾಜಾ, ರಾಜಾ. ರಾಕಿನ ಕೆಬಿ ಪುಡಾದಿಪ್ಪು ರಾಜನ ಅರ ಬಟಟ್ ಅತ ರಾಕಿ ಅತ. ಬಂದ ಈ ತೆಪ್ಪುನು ಜಾಸ್ತಿ ಇಜ್ಜಿ, ಒಂತೆನೆ ದೀತಿ ನಾನು ಬಯ್ಯಕ್ಕೆ ತಕ್ಕಂದ್. ಕಾವಲಿ ದಿಯೆ ಬೆಚ್ಚಾವರೆ. ಬಟೋಟೆ ರಡ್ಡು ಬಟೋಟೆ ಬೇಯ್ಪಾದಿತ್ತೆ. ದೋಸೆ ಮಂತ್ನ ಗೆಪಲ ಕಾವಲಿ ಲಾಯ್ಕ್ ಬೆಚ್ಚಾದಿಪ್ಪೊಡು. ಚೌಲಿ ಕಾವಲಿಗೆ ನಮ್ಮ ದೋಸೆ ಮೈತನ ಬೇಪಲ ಲಕ್ಕುಜಿ. ಅಂಚನೆ ಮೂಲ ಪೂರ ರೆಡಿ ಮಂತ್ ದಿಯೆ. ಇಂದು ತುಪ್ಪ ಯಾನ್ ಕಾಂಡೆ ದೋಸೆ ಮಲ್ಪುನೆಟ್ ಪಾಡ್ದಿತ್ತೆ ತುಪ್ಪನು ಚೂರು ಮೇಲಕ್ಕೆ ತುಪ್ಪ ಪಾಡ್ಗ. ನೀರುಳ್ಳಿ ಫ್ರೈ ಆಂಡ್ ಒಂಚೂರು ಮಂಜಲ್ದ ಪೊಡಿ ಪಾಡ್ಗ. ಒಂದು ಇಲ್ಲದ ಮಂಜಲ್ದ ಪೊಡಿ ಹೋಮ್ ಮೇಡ್. ಇತ್ತೆ ಬಟೋಟೆಲ್ಲ ಪಾಡ್ಗ. ನಿಮಿಟ್ ದೋಸೆ ಎಲ್ಲ ಕಾಯಿಂಡ್. ಸೇಮ್ ಮಸಾಲೆ ದೋಸೆನೆ, ಸೈಜ್ ಮಾತ್ರ ಇಲ್ಲ, ಅದೇ ಪಂಡೆನ ಕಾವಲಿ ಇಲ್ಲ, ಮಲ್ಲ ಕಾವಲಿ ಅಂಡ ಲಾಯ್ಕ್ ಮಸಾಲೆ ದೋಸೆದ ಸೈಜ್ ಆಯ್ತು ದೋಸೆ. ಬಾಜಿದ ಹದ ಸರಿ ಅಂಡ್ ಒಂದ್ಸರಿ ಇಪ್ಪೊಡು ಬಾಜಿ, ಜಾಸ್ತಿ ಗಟ್ಟಿ ಅವಲ್ಲ ಬಲ್ಲಿ, ಜಾಸ್ತಿ ನೀರು ಅವಲ್ಲ ಬಲ್ಲಿ. ಉಪ್ಪು ಖಾರ ಸರಿ ಉಂಡ ತೂಕ. ಚೂರು ಚಪ್ಪೆ ಉಪ್ಪು, ಚೂರು ಚಪ್ಪೆ ಬೊಕ್ಕ ಕರೆಕ್ಟ್ ಉಂಡು ಖಾರ ಪೂರ. ಬಾಜಿದ ಟೇಸ್ಟ್ ಸೂಪರ್ ಆತಂಡು. ಈ ಹದ ಇತ್ತಂಡ ಯಾವು ಇತ್ತೆ ಎಂಕ್ ಚೂರು ಚಾ ದೀಪೆ. ಇನಿ ಎಂಕ್ ಚಾಕ ಕಂಪನಿ ಕೊರಿಯರೆ ಮಾಮಿ ಲೆಜ್ಜಿರು, ನನ ಬರೋಡು ಮಾಮಿ ಒತ್ತಿಗೆ ಚೂರೇ ಚೂರು ಚಾ. ಎನ್ನ ಚಾ ರೆಡಿ. ನೆಕ್ ಏಲಕ್ಕಿ ಪಾಡ್ದೆ, ಅರ್ಧ ಶುಂಠಿ ಬೊಕ್ಕ ಲವಂಗ ಪಾಡ್ದೆ. ಶೀತಗೊಂದು ಲಾಯ್ಕ್ ಬೆಚ್ಚ ಬೆಚ್ಚ ಖಾರ ಖಾರ. ಎನ್ನು ಡೋರ್ ಪಾಡ್ದಿತ್ತೆ, ಡೋರ್ ದೆಪ್ಪುನಗ ನೆತ್ತೆರ್ದು ಆ ಬೆಜಕ್ರೆ ಬಕ್ಕಿ ಪನ್ಪತೆ ಅವು ಮಸ್ತ್ ಉಂಡು. ಆ ಮರಟ್ ಕುಲ್ದ ಪೂರ, ಈ ಮರಟ್ ಕುಲ್ದ ಜಾಲಡ್ಲುಂಡು. ಡೋರ್ ದೆತ್ತಿತ್ತದ ಉಲಾಯ್ ಬೈದು, ಡೋರ್ ದೆಪ್ಪುನಗ ರಾದ್ ಪೋಂದುಂಡು. ಒಂಜಿ ಲೆಕ್ಕಡೆ ಖುಷಿ ಆಪುಂಡು. ನಮ್ನೆದೆಲ್ಲ ಪಕ್ಕಿಲ್ ಬರ್ಪ ಜಾಲಿಗೆ ಖುಷಿಲಾಪು ತಿಂದು ಪೋಪಾತ ಪಂದ್ ಜಾಲಡ್ ದಾದಾಂಡಲ ವರ್ಷದಕ್ ದಿನ ಪೂರ ಇಪ್ಪುಂಡು. ಬೊಕ್ಕ ಕೋರಿದ ಗಾರಿ ಪಾಡುವ, ಐಕ್ಲು ಒಂತೆ ತಿನ್ಪ ಒಂತೆ ಒರಿದಿಪ್ಪುಂಡು, ನೆಕ್ಕುಲು ತಿನ್ಪ ಬೆಜಕರ ಪಕ್ಕಿ. ಚಾ ಬಾರ್ಲಾಯ್ಕ ಆತನ. ಶೀತ ಪೂರ ಆಯ್ನಪಗ ನಮಗೆ ದೊಂಡೆ ಬೇರೆ ಇಪ್ಪುನ ಲಾಯ್ಕ ಬೆಚ್ಚ ಚಾ ನಿಜವಾದ ಪರ್ರೆ ಬಲ್ಲಿಗೆ ಜೋರು ಬೆಚ್ಚ ದೊಂಡೆ ಬೇನೆ ಮಾತ ಇಪ್ಪುನಗ. ಅಣ್ಣ ನಮಕ್ ಪರ್ಕಂದ ಬೆಚ್ಚ ಬೆಚ್ಚದ ದಾಂಡಲ ಪರ್ಕಂದ ಪರ್ನಾಗ ಒಂಥರ ರಿಲ್ಯಾಕ್ಸ್ ಲಾಪ. ನಿಜವಾದ ಆತ ಬೆಚ್ಚ ಪರಿಹಾರ ಬಲ್ಲಿಗೆ ಥ್ರೋಟ್ ಇನ್ಫೆಕ್ಷನ್ ಇಪ್ಪುನಗ. ವರ್ಷ ಸ್ಕೂಲ್ ಬರ್ತದೆ ಬಾಜಿಡ್ ದೋಸೆ ತಿನ್ನೊಂದುಲ್ಲೆ ಹೆಡಾದನ ವರ್ಷ ಟೇಸ್ಟಿ ಆಯ್ತು. ನಾನು ತೂತುಜಿ ಮಗ, ಹೆಂಗೆ ಕೊಂಚ ಬೈಟ್ ಕೊರ್ಲೆ. ತಿಂದು ಬಲ್ಲವಾ.